ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 29/4/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ್. ಮಧುರ ಜೋಕುಲೆ ಪತಿತ ಜಗತ್ತದ ಸಂಬಂಧನು ಬುಡ್ದು ಒರಿ ಬಾಬನೊಟ್ಟಿಗೆ ಬುದ್ಧಿಯು ಹೊಂದಿಲೆ ಅಪಗ ಮಾಯದೊಟ್ಟಿಗೆ ಸೋಲುಂಡಾದ ಪೂಜೆ. ಪ್ರಶ್ನೆ: ಸಮರ್ಥ ಬಾಬಾ ಜೊತೆ ಇತ್ತಿಂಡಲ ಸಹ ಯಜ್ಞೋಡು ಮಸ್ತು ವಿಘ್ನೋಲ್ ದಾಯಿಗೆ ಬೂರುಂಡು ಕಾರಣದಾನೆ? ಉತ್ತರ: ಡ್ರಾಮಾನುಸಾರ ವಿಘ್ನೋಲಂತೂ ಬರುಡಾಪುಂಡು. ದೇಪಂಡ ಯಪ್ಪ ಯಜ್ಞುಡು ಅಸುರನ ವಿಘ್ನೋಲ್ ಬೂರುಂಡು ಅಪಗನೆ ಅಕಲ ಪಾಪ ಜಿಂಜುಂಡು. ದೇಟು ಬಾಬಲ ಸಹ ಇಂಚಿನ ಮಲ್ಪ ಸಾಧ್ಯ ಚೆಂದು ಡ್ರಾಮಡು ನಿಗದಿಯಾದುಂಡು. ವಿಘ್ನೋಲು ಬರಡಾಪುಂಡು ಅನ್ನ ನಿಗಲು ವಿಘ್ನೋಲಿಗೆ ಗಾಬರಿ ಅರವಲ್ಲಿ. ಗೀತೆ. ಏರು ಅಪ್ಪ ಅಮ್ಮ ಆದುಲ್ಲೇರು. ಓಂ ಶಾಂತಿ. ಜೋಕುಲು ಬೇಹದ್ದದ ಬಾಬನ ಆದೇಶನಿಗೆ ಎನ್ನಿರು. ಈ ಜಗತ್ತದ ವಾ ಅಪ್ಪ ಅಮ್ಮ ಉಲ್ಲೇರೋ ಮುಲ್ಪ ವಾ ನಿಕಲ ಸಂಬಂಧ ಉಂಡು ಅವು ದೇಹದ ಜೊತೆಗುಂಡು. ತೇಪಂಡ ದೇಹದೊಟ್ಟಿಗೆ ಸುರುಸುರುಕು ಅಪ್ಪನ ಐದು ಬೊಕ್ಕ ಅಪ್ಪನ ಸಂಬಂಧ ಏರ್ಪಾಡಾಪುಂಡು. ಐದು ಬೊಕ್ಕ ಸಹೋದರ ಸಹೋದರಿ ಬಂಧುಲ್ನ ಸಂಬಂಧ ಬೆಳಪುಂಡು. ಐನದವರ ಬೇಹದ್ದದ ಅಪ್ಪನ ಹೇಳಿಕೆ ದಾದ ಪಂಡ ಈ ಜಗತ್ತದ ನಿಕ್ಲೆಗ್ ವಾ ಅಪ್ಪ ಅಮ್ಮ ಉಲ್ಲೇರೋ ಅಕ್ಲೊಟ್ಟಿಗೆಲ್ಲ ಸಹ ಬುದ್ಧಿಯೋಗವನ್ನು ದಿವಡ್ಚಿ ಈ ಜಗತ್ತೊಟ್ಟಿಗೆ ಸಂಬಂಧವನ್ನು ದಿವಡ್ಚಿ. ದಯಪಂಡ ಕಲಿಯುಗಿ ಚಿಚ್ಚಿ ಸಂಬಂಧಲಾದುಂಡು. ಈ ಪತಿತ ಪ್ರಪಂಚದೊಟ್ಟಿಗೆ ಬುದ್ಧಿಯೋಗನು ದೇತದ ಎನ್ನೊಟ್ಟಿಗೆ ಜೋಡಣೆ ಮಲ್ಪಲೆ ಬೊಕ್ಕ ಪೊಸ ಜಗತ್ತದೊಟ್ಟಿಗೆ ಜೋಡಣೆ ಮಲ್ಪಲೆ. ದಯಪಂಡ ನಿಕ್ಲಿತ್ತೇನ ಕೈತಲು ಬರಡಾಪುಂಡು. ಕೇವಲ ಸಂಬಂಧವನ್ನು ಜೋಡಣೆ ಮಲ್ಪನ ಪಾತೆರಾದುಂಡು. ಬೊಕ್ಕ ಹೂವೇ ಕಷ್ಟ ಇಚ್ಚಿ ಏರಿಗೆ ಸೂಚನೆ ತಿಕ್ಕೊಂಡು ಅಕಲು ಸಂಬಂಧವನ್ನು ಜೋಡಣೆ ಮಲ್ಪಿರು. ಸತ್ಯಗುಟ್ಟು ಸುರುಕು ಸಂಬಂಧ ಮಸ್ತಿ ಎಡ್ಡೆ ಅದಕ್ಕೊಂಡು ತಮ್ಮ ಪ್ರಧಾನಿಯರೇ ಐದು ಬೊಕ್ಕ ತೃಪ್ತಿ ಜಪ್ಪರು ಮಾಡ್ಪೇರು. ಸತೋ ಪ್ರಧಾನಿಯರೇ ಐದು ಬೊಕ್ಕ ತಿರ್ತು ಜಪ್ಪರೆ ಶುರು ಮಾಡ್ಪೇರು. ಅಪಗ ಸುಖದ ಸಂಬಂಧ ಕಲೆಯೊಂದು ಕಡಿಮೆ ಆರೆ ಶುರುವಾಪುಂಡು. ಇತ್ಯಂತ ಈ ಪ್ರಪಂಚ ಪರತ್ತು ಪ್ರಪಂಚದ್ದು ಇತ್ತೆ ಬುದ್ಧಿ ಹೋಗೋನು ಸಂಪೂರ್ಣ ದೆಪ್ಪುಡಾಪುಂಡು. ಬಾಬಾ ತೆರಿಪೇರು ಎನ್ನ ಜೊತೆ ಸಂಬಂಧ ಉಂದಿಲೆ ಸೀಮಾತ ಲೆಕ್ಕ ನಡಪಲೆ ಬೊಕ್ಕ ಅವು ಮಾತ ದೇಹದ ಸಂಬಂಧಲುಂಡೋ ಆ ಮಾತೆಲ್ಲ ಬುಡ್ದು ಬಿಡ್ಲೆ. ಇದು ಮಾತರ ಖಂಡಿತ ವಿನಾಶ ಆಪುಂಡು. ಜೋಕ್ಲೆ ತೆರಿದು ಆ ಅಪ್ಪಗೆ ಪರಂಪಿತ ಪರಮಾತ್ಮ ಬಂದು ಪನ್ನಡಾಪುಂಡು. ಆರ್ಲ ಸಹ ಡ್ರಾಮಾನುಸಾರ ಸರ್ವಿಸ್ ಮಲ್ಪಿರು. ಆರ್ಲ ಸಹ ಡ್ರಾಮದ ಬಂಧನೋಡು ಬಂಧಿತಾದುಲ್ಲೇರು. ಭಗವಂತೆ ಸರ್ವಶಕ್ತಿವಂತೆ ಬಂದು ಮನುಷ್ಯರು ತೆರೆಯರು. ಎಂಚ ಕೃಷ್ಣನ್ ಸಹ ಸರ್ವಶಕ್ತಿವಂತೆ ಬಂದು ಬತ್ತೋನುವರು. ಅರೆಗೆ ಸ್ವದರ್ಶನ ಚಕ್ರಂ ತೊಜಿಪದೇರು. ಅರಿದು ಅಸುರರ್ನ ತರೆ ಕತ್ತುಂಡು ಮಲ್ಪೇರು ಬಂದು ತೆರಿಪವೇರು. ಅಣ್ಣ ದೇವತೆಯನ್ನ ಹಿಂಸಾ ಕೃತ್ಯನು ಎಂಚ ಮಲ್ಪೇರು ಪನ್ಪುನ ತೆರಿವು ಸೇರು. ದೇವತೆಲಂತ ಈ ರೀತಿ ಮಲ್ಪರೆ ಸಾಧ್ಯ ಇಚ್ಚಿ. ದೇವತೆಲಿಗೆ ಬನ್ನಡಾಪುಂಡು ಅಗಲ ಅಹಿಂಸ ಪರಮೋ ಧರ್ಮ ಆದುಂಡು. ಅಕ್ಲೆಡ ಹಿಂಸೆ ಒಲ್ಪೊಡ್ದು ಬತ್ತನು ಏರಿಗೆ ಎಂಚಿನ ಬತ್ತನು ಐನು ಕೊಳ್ದು ಬರೆದು ಬಿಡ್ತೀರು. ಏತೊಂಜಿ ಧರ್ಮಗ್ಲಾನಿ ಮಲ್ತೀರು. ಬಾಬಾ ತೆರಿಪೇರು ಈ ಶಾಸ್ತ್ರಡು ಹಿಟ್ಟಿಡು ಉಪ್ಪುದಾತು ಸತ್ಯ ಉಂಡು ನೆಲ್ಲ ಬರೆತೀರು. ರುದ್ರಯಜ್ಞ ಜ್ಞಾನಯಜ್ಞನ ರಚನೆ ಮಲ್ತೀರು. ಐತಿಗೆ ಅಸುರಿಯರು ವಿಘ್ನವನ್ನು ಪಾಡು ಹೊಂದಿರ್ತೀರು. ಅಬಲೆಯರ ನಿಮಿತ್ತ ಅತ್ಯಾಚಾರ ಹೊಂದಿತ್ತು ನೆನಂತೂ ಸರಿಯಾದ ಬರೆತೀರು. ಶಾಸ್ತ್ರೋಡು ಸತ್ಯದಾದ ಅಸತ್ಯದಾದ ಪನ್ಪುನೆಯನ್ನು ನಿಕಲಿತ್ತ ತಿಳಿಯೊಂದರು. ಸ್ವಯಂ ಭಗವಂತನೇ ಪನ್ಪೇರಿ ಈ ರುದ್ರಜ್ಞಾನ ಯಜ್ಞಡು ವಿಘ್ನೋಲು ಖಂಡಿತ ಬರುಂಡು. ಇಂದು ಡ್ರಾಮಡು ನಿಗದಿಯಾದುಂಡು. ಪರಮಾತ್ಮ ಜೊತೆ ಇಪ್ಪುನ ಕಾರಣ ವಿಘ್ನೋನ್ ದೂರ ಮಲ್ಪೇರು ಬಂದದ್ದು. ಇಂದೇಟು ಬಾಬಾ ಎಂಚಿನ ಮಲ್ಪೇರು ಡ್ರಾಮಡು ಇಂದು ಮಾತಲ್ಲ ಆವಡಾಪುಂಡು. ಮೊಗಲು ಮಾತೆಲ್ಲ ವಿಘ್ನೋನ್ ಪಾಡುನಗನೆ ಪಾಪದ ಕೊಡೆ ಜಿಂಜುನತ್ತೆ. ಬಾಬಾ ತೆರಿಪೇರು ಡ್ರಾಮಡು ಓ ನಿಗದಿಯಾದುಂಡು ಅವು ಯಾಪುಂಡು. ಅಸುರನ ವಿಘ್ನೋಲ್ ಖಂಡಿತ ಬರುಂಡು. ತಮ್ಮ ರಾಜಧಾನಿ ಸ್ಥಾಪನೆಯಾವನುಂಡು. ಅರ್ಧಕಲ್ಪ ಮಾಯದ ರಾಜ್ಯಡು ಮನುಷ್ಯರು ಎತ್ತಂಚಿ ತಮೋ ಪ್ರಧಾನ ಬುದ್ಧಿ ತಕ್ಕಲು ಭ್ರಷ್ಟಾಚಾರಿಯಾದ ಹುಟ್ಟುಪೇರು. ಕೂಡ ಅಕ್ಲೇನು ಶ್ರೇಷ್ಠಾಚಾರಿಯಾದ ಮಲ್ಪನ ಬಾಬನ ಕರ್ತವ್ಯ ಆದ ಭ್ರಷ್ಟಾಚಾರಿ ಅಪ್ನಿಟ್ಟು ಅರ್ಧಕಲ್ಪ ಪತ್ತೊಂದು. ಕೂಡ ಸೆಕೆಂಡ್ ಬಾಬಾ ಶ್ರೇಷ್ಠಾಚಾರಿಯಾದ ಮಲ್ಪೇರು ನಿಶ್ಚಯ ಸಮಯ ಪತ್ತೊಂದು ಪತ್ತುಚಿ. ಮಸ್ತ್ ಎಡ್ಡೆಡ್ಡೆ ಜೋಕ್ಲು ರಕ್ಲಿಗೆ ಮಸ್ತ್ ಬೇಗ ನಿಶ್ಚಯ ಹಾಕೊಂಡು ಕೂಡಲೇ ಪ್ರತಿಜ್ಞೆ ಮಲ್ಪೇರು. ಅಂಡ ಮಾಯಲ ಸಹ ಶಕ್ತಿಶಾಲಿ ಅತ್ತೆ. ಮನಸ್ಸು ಒಂಜತ್ತು ಒಂಜಿ ಬಿರುಗಾಳಿ ಬರ್ಕೊಂಡು ಆಂಡ ಪುರುಷಾರ್ಥ ಮಲ್ತದು ಐನು ಕರ್ಮೋಡು ಕನವರಪಿ ಮಾತೆಲ್ಲ ಪುರುಷಾರ್ಥ ಮಲ್ತಂದುಲ್ಲೇರು ಕರ್ಮಾತೀತ ಸ್ಥಿತಿ ಅಂತೂ ಏರ್ನಲಾತಿಚಿ ಕರ್ಮೇಂದ್ರದ್ದು ಒಂಜತ್ತು ಒಂಜಿ ತಪ್ಪಾದ ಬಿಡ್ಪುನು ಕರ್ಮಾತೀತ ಸ್ಥಿತಿಯನ್ನು ಮುಟ್ಟು ನೆಟ್ಟು ಮಧ್ಯಡು ವಿಘ್ನರು ಖಂಡಿತ ಬರ್ಪುಂಡು. ಬಾಬಾ ತೆರಿಪೆದರು ಪುರುಷಾರ್ಥ ಮಲ್ತೊಂದು ಮಲ್ತೊಂದು ಅಂತ್ಯಡು ಪೋದು ಕರ್ಮಾತೀತ ಸ್ಥಿತಿ ಆಪುಂಡು. ಅಪಗ ಈ ಶರೀರ ನೆಪ್ಪುಚಿ ಐನರದವರ ಸಮಯ ಪತ್ತನು ಒಂಜತ್ತು ಒಂಜಿ ವಿಘ್ನಲು ಬೋರುಂಡು. ಕೆಲವೊಂದ್ಸರಿ ಮಾಯದ ಮಾಯ ಸೋಪದ ಬಿಡ್ಪುಂಡು ಮಲ್ಲ ಇದ್ದತ್ತೆ. ಬಾಬನ ನೆನಪುಡು ಉಪ್ಪುಡು ಬಂದು ಇಷ್ಟ ಮಲ್ಪೆರಾಂಡ ಉಪ್ಪೆರೆ ಸಾಧ್ಯ ಆದ ಉಪ್ಪುಜಿ ನಲ್ಲ ಅಲ್ಪ ಸ್ವಲ್ಪ ವಾ ಸಮಯ ಒರಿದುಂಡು. ಅಡೆಮುಟ್ಟಗ ನಿಧಾನ ನಿಧಾನವಾದ ಸ್ಥಿತಿಯನ್ನು ಧಾರಣ ಮಲ್ತೊಂಡ. ಕೇರಳ ಸಹ ಜನ್ಮ ಪಡೆಯಿನ ಕೂಡಲೇ ರಾಜಕುಮಾರ ಆಪುಚೆರು ಎಲ್ಲಿಯ ಬಾಲೆ ನಿಧಾನ ನಿಧಾನವಾದ ಬೆಳವಣಿಗೆ ಆಪುಂಡತ್ತೆ. ಇಂದೆಟ್ಲ ಸಮಯ ಪತ್ತನು ನಲ್ಲ ಒಂತೆ ಸಮಯ ಒರಿದುಂಡು ಮಾತಲ ಪುರುಷಾರ್ಥ ಮಿತ್ತ ಆಧಾರಿತವಾದುಂಡು. ಗಮನ ಕೊರಡಾಪನು ನಿಕುಲು ಇಂಚಾಂಡಲ ಮಲ್ತದ್ದು ಬಾಬರದ ಆಸ್ತಿನ ಖಂಡಿತ ದೇತನುವ ಮಾಯನ ಖಂಡಿತ ಎದುರ್ಸವ ಐನದವರ ಪ್ರತೀಚೆ ಮಲ್ಪ ಮಾಯಲ ಕಡಿಮೆ ಹೆಚ್ಚಿ ಮಸ್ತ್ ಎಲ್ಲಿಯ ರೂಪೊಡ್ಲ ಬರ್ಪುಂಡು. ಶಕ್ತಿಶಾಲಿದ ಎದುರುಡು ಶಕ್ತಿಶಾಲಿಯಾದೆಲ್ಲ ಬರ್ಪುಂಡು. ಈ ಪಾತ್ರಗಳು ಹೂವೆ ಶಾಸ್ತ್ರವಿಚ್ಚಿ ಬಾಬಾ ತಿರುಪೆಯರು ನಿಕಲು ಜೋಕುಲಿಗೆ ಇತ್ತೆ ತಿರುಪವೆ ಭಾವನ ಮೂಲಕ ನಿಕಲು ಸದ್ಗತಿಯನ್ನು ಪಡೆಪಾರು. ಐದು ಬಕ್ಕೆ ಜ್ಞಾನದ ಅವಶ್ಯಕತೆ ನೆಪ್ಪುಜಿ ಜ್ಞಾನೊಡ್ದು ಸದ್ಗತಿ ಹಾಕೊಂಡು ಸತ್ಯಯುಗಕ್ಕೂ ಸದ್ಗತಿ ಬಂದು ಬರೋಡಾಪುಂಡು. ಮಧುರಾತಿ ಮಧುರ ಜೋಕುಲಿಗೆ ಲಕ್ಷ್ಯ ತಿಕ್ಕದುಂಡು ಇಂದೆಲ್ಲ ತೆರಿಯೊಂದಿರು ಡ್ರಾಮಾನುಸಾರ ವೃಕ್ಷ ಬುದ್ಧಿ ಆಪನಿಟ್ಟು ಸಮಯ ಅಂತ ಬರ್ತುಂಡು. ವಿಘ್ನಲು ಮಸ್ತ್ ಬರ್ಪುಂಡು ಪರಿವರ್ತನೆ ಅವಡಾಪುಂಡು ಕವಡೆಡ್ದು ವಜ್ರ ಸಮಾನ ಅವಡಾಪುಂಡು. ರಾತ್ರಿ ಪಗಿಳಿದ ಅಂತರ ಉಂಡು. ದೇವತೆಲ್ಲ ಮಂದಿರನ್ನು ಇತ್ತೆಲ್ಲ ಕಟ್ಟ ಒಂದು ಪೈರು ನಿಗ್ಲು ಬ್ರಾಹ್ಮಣಿಯರಿತ್ತೆ ಮಂದಿರನ್ನು ಕಟ್ಟವಚರು ದೇಪಂಡವು ಭಕ್ತಿ ಮಾರ್ಗ ಅದುಂಡು. ಇತ್ತೆ ಭಕ್ತಿ ಮಾರ್ಗ ಸಮಾಪ್ತಿಯಾದ ಜ್ಞಾನ ಮಾರ್ಗವು ಜಯ ಅವಡು ಬಂದು ಪ್ರಪಂಚದಕ್ಲೆ ಗೊತ್ತೇ ಇಚ್ಚಿ. ಇನ್ನು ಕೇವಲ ನಿಕಲು ಜೋಕ್ಲಿಗೆ ತೇರಿದನು ಮನುಷ್ಯರಂತ ಕಲಿಯುಗ ನಲ್ಲ ಬಾಲ್ಯದುಂಡು ಬಂತೇರಿವಿರು. ಅಕಲ ಮಾತಲ ಶಾಸ್ತ್ರದ ಮಿತ್ತ ಆಧಾರಿತವಾದಂದು ನಿಕಲು ಜೋಕ್ಲಿಗೆ ಬಾಬಾ ಕುಳಿತು ಮಾತ ವೇದ ಶಾಸ್ತ್ರದ ರಹಸ್ಯ ತೆರಿಪವಿರು. ಬಾಬಾ ಪನ್ಪೆರೆ ಇಡಮುಟ್ಟಾಗಲ ನಿಕಲು ಎಂಚಿನ ಮಾತಿನ ಓದುದರ ಮಾತೆಲ್ಲ ಮರೆತು ಪೋತ್ಲೆ. ಐದು ಏರನೇ ಸದ್ಗತಿಯ ಪೂಜೆ ಭಲೆ ಅಲ್ಪ ಕಾಲದ ಸುಖ ತಿಕ್ಕೊಂದು ಬೈದನು ಸದಾ ಸುಖನಿ ಸುಖ ತಿಕ್ಕೆರೆ ಸಾಧ್ಯ ಇಚ್ಚಿ. ಇಂದು ಕ್ಷಣ ಭಂಗುರ ಸುಖ ಆದಂದು ಮನುಷ್ಯರು ದುಃಖದುರ್ಲೇರು ಸತ್ಯಗೊಟ್ಟು ದುಃಖದ ಪುದರೆಯ ಪೂಜೆ ಪನ್ಪುನ ಮನುಷ್ಯರಿಗೆ ಗೊತ್ತಿಚ್ಚಿ. ಅಕಲ ಅಲ್ಪಲ ಸಹ ಇಂಚಿನ ಪಾತೆರನು ತೆರಿಪದಿರು. ಕೃಷ್ಣ ಪುರಿಟು ಕಂಸೆತ್ತೆ ಕೃಷ್ಣ ಜೈಲು ಜನ್ಮ ಪಡೆ ಇಂಚ ಮಸ್ತ್ ಪಾತೆರನು ಬರೆತಿರು. ಶ್ರೀಕೃಷ್ಣೆ ಸ್ವರ್ಗದ ಸುರುತ ರಾಜಕುಮಾರ ಐದವರ ಕೃಷ್ಣ ಇಂಚಿನ ಪಾಪ ಮಾಡ್ತು ಇಂದು ದಂತಕಥೆಗಳಾದಂಡು. ಇನ್ನೆಲ್ಲ ಸಹ ಬಾಬಾ ಬರ್ತದ ಸತ್ಯನ ತೆರಿಪೋನ ಕಾರಣ ನಿಗ್ಲಿತ್ತೆ ತೆರಿಯೊಂದರು. ಬಾಬಾನೆ ಬರ್ತದ ಸತ್ಯ ಕಂಡು ಸ್ಥಾಪನೆ ಮಲ್ಪಿರು. ಸತ್ಯ ಕಂಡೋಡಿ ಏತೊಂಜಿ ಸುಖ ಪುತ್ತೇನು ಅಸತ್ಯ ಕಂಡೋಡಿ ಏತೊಂಜಿ ದುಃಖ ಉಂಟು. నేను ಮಹಾತೆಲ್ಲ ಮರೆತು ಪೋತಿರು. ನಿಕ್ಲು ತೆರಿಯೊಂದಾರು ಎಂಕ್ಲು ಶ್ರೀ ಮತಲಕ ಸತ್ಯ ಕಂಡು ಸ್ಥಾಪನೆ ಮಲ್ತದ ಐತ ಮಾಲಿಕಾಪ. ಬಾಬಾ ತಿರಿಪೇರು ಇಂಚ ಶ್ರೀಮತದ ಅನುಸಾರ ನಡಪು ನಿರ್ದವರ ನಿಕ್ಲು ಶ್ರೇಷ್ಠ ಪದವಿಯನ್ನು ಪಡೆಪಾರು. ಜೋಕ್ಲಿಗಿಂದು ತೇರಿದ ಎಂಕುಲು ಈ ವಿದ್ಯೆಯನ್ನು ಓದುವುದು ಸೂರ್ಯವಂಶಿ ಮಹಾರಾಜ ಮಹಾರಾಣಿ ಅವಡಾಪನು. ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ಮಾತೆರೆಗಳ ಮನಸ್ಸಾಪನು. ಮಾತೆರ್ನಲ ಪುರುಷಾರ್ಥ ನಡತೊಂದುಂಡು. ಏರು ಪಕ್ಕ ಭಕ್ತಾದುಲ್ಲಿರಕಲು ಚಿತ್ರವನ್ನು ಜೊತೆ ದೀವನವರು. ಆಯ್ನದವರ ಪದೇ ಪದೇ ಅಕಲ ನೆನಪು ಬರಂದುಕೊಂಡು ಅಂಚನೆ ಬಾಬಲ ಸಹ ಪನ್ಪಿರು. ತ್ರಿಮೂರ್ತಿದ ಚಿತ್ರವನ್ನು ಜೊತೆ ದೀವಲ್ಲಿ ಅಪಗ ಪದೇ ಪದೇ ನೆನಪು ಬರ್ಕೊಂಡು ಬಾಬನ ನೆನಪು ಮಲ್ಪನೆರ್ದವರ ಎಂಗ್ಲು ಸೂರ್ಯವಂಶಿ ಮನತನೋಡು ಬರಪ ಬಂದು ಕೋಣೆಯಲ್ಲಿ ತ್ರಿಮೂರ್ತಿ ಚಿತ್ರವನ್ನು ಪಾಡ್ಲಿ ಅಪಗಾಯ್ತ ಕಡೆ ಪದೇ ಪದೇ ದೃಷ್ಟಿ ಪೋಕೊಂಡು ಬಾಬನ ಮೂಲಕ ಎಂಕುಲು ಈ ಸೂರ್ಯವಂಶ ಮಣತೆನೋಡು ಬರ್ಪ ಬೊಲ್ಪುಗು ಲಕ್ಕೊಂದಿತ್ತಲೆಕನೆ ದೃಷ್ಟಿ ಐತ ಕಡೆ ಪೋಕೊಂಡು ಇಂದು ಸಹ ಪುರುಷಾರ್ಥ ಆದಂದು. ಬಾಬಾ ಸಲಹೆ ಕೊರಪೇರು ಎಡ್ಡೆಡ್ಡೆ ಭಕ್ತರು ಮಸ್ತ್ ಪುರುಷಾರ್ಥ ಮಲ್ಪೇರು ಕಣ್ಣು ದೆತ್ತೊಂದಿತ್ತಲೆಕನೆ ಕೃಷ್ಣನ ನೆನಪು ಹೊರಡು ಬಂದು ಕೃಷ್ಣನ ಚಿತ್ರವನ್ನು ದುಂಬುದಿ ನಿಗ್ಲಿಗೋಸ್ಕರ ಅಂತೂ ನಲ್ಲ ಸಹಜ ಆದಂತು. ಒಂಜಿ ವೇಳೆ ಸಹಜ ನೆನಪು ಅರ್ಪಿಸಿ ಮಾಯೆ ಸತಾಯಿಸವನ್ನು ಬಂದ ಆ ಸಮಯಡು ಆ ಚಿತ್ರಳು ಸಹಯೋಗ ಕೊಡ್ಕೊಂಡು ಶಿವಬಾಬಾ ಎಂಕ್ಲೇನು ಬ್ರಹ್ಮನ ಮೂಲಕ ವಿಷ್ಣುಪುರಿತ ಮಾಲೀಕಾದ ಮಲ್ಪೇರು. ಎಂಕ್ಲು ಬಾಬರದು ವಿಶ್ವದ ಮಾಲೀಕಾಪ. ಈ ಸ್ಮೃತಿದು ಉಪ್ಪು ನಿರ್ದವರ ಮಸ್ತ್ ಸಹಯೋಗ ತಿಕ್ಕೊಂಡು ಬಾಬಾ ಪದೇ ಪದೇ ನೆನಪು ಮರೆತು ಹೋಗ್ಕೊಂಡು ಬಂದು ಪನ್ಪುನ ಜೋಕ್ಲಿಗೆ ಬಾಬಾ ಸಲಹೆ ಕೊರ್ಪಿರು. ಚಿತ್ರನು ಎದುರು ದಿವೊಲ್ಲೆ ಅಪಗ ಬಾಬಾ ಬೊಕ್ಕ ಆಸ್ತಿಯನ್ನು ನೆನಪು ಬರ್ಪುಂಡು. ಆಂಡ ಬ್ರಹ್ಮನು ನೆನಪು ಮಲ್ಪೆರೆ ಬಲ್ಲಿ ನಿಶ್ಚಿತಾರ್ಥವಾಯಿನ ದಲ್ಲಾಳಿನ ನೆನಪು ಬರ್ಪುಂಡೆ. ನಿಕ್ಲು ಬಾಬನ ಎಡ್ಡೆ ನೆನಪು ಮಲ್ಪುಲೆ ಅಪಗ ಬಾಬಲ ಸಹ ನಿಕ್ಲೆನ್ ನೆನಪು ಮಲ್ಪುವೆರ್. ನೆನಪುರ್ದೆ ನೆನಪು ತಿಕ್ಕುಂಡು. ಇತ್ತೆ ಪ್ರಿಯತಮನ ಬಗ್ಗೆ ನಿಕ್ಲೆ ತೆರಿದುಂಡು. ಶಿವಗ್ ಏತೊಂಜಿ ಜನ ಭಕ್ತರು ಉಪ್ಪುವೆರ್. ಶಿವ ಶಿವ ಪಂದ್ ಪನೊಂದು ಉಪ್ಪುವೆರ್ ಆಂಡ ಅವು ತಪ್ಪಾದುಂಡು. ಶಿವಕಾಶಿ ವಿಶ್ವನಾಥ ಪಂದ್ ಪಂಡುದು ಕುಡ ಗಂಗೆ ಪಂದ್ ಪಂಡುದು ಬುಡುಪೆರ್. ಸುದೇತ ಬರಿಟ್ ಪೋದು ಕುಲ್ಲುವೆರ್. ಜ್ಞಾನಸಾಗರ ಬಾಬಾ ದುಲ್ಲೇರು ಪಣ್ಪಂದೇರು ಉಂಡುಚೇರು. ಕಾಶಿನ ತುಯೆರೆಗಾದ್ ಏತೊಂಜಿ ಜನ ವಿದೇಶಿಯರು ಪೋಪೆರ್. ಮಲ್ಲ ಮಲ್ಲ ಕಲ್ಯಾಣಿಲುಂಡು. ಆಂಡಲ್ ಸಹ ಬಾಬನ ಮಂದಿರ ಮಾತೆರನ ಸೆಲೆಯುಂಡು. ಶಿವಬಾಬಲ ಸೆಲೆವೆರು ನಂಬರ್ 1 ಶಿವ ಬಾಬಾದಲ್ಲಿ ರೈಲು ಬೊಕ್ಕ ಬ್ರಹ್ಮ ಸರಸ್ವತಿ ಸೋ ವಿಷ್ಣು ವಿಷ್ಣು ಸೋ ಬ್ರಹ್ಮ ಬ್ರಾಹ್ಮಣೆರ್ದು ವಿಷ್ಣು ಪುರಿತ ದೇವತೆಲು ವಿಷ್ಣು ಪುರಿತ ದೇವತೆಲಿರ್ದು ಕೂಡ ಬ್ರಾಹ್ಮಣರು. ಈತ ನಿಖಲ್ ನಾವು ಇಂದು ವ್ಯವಹಾರ ಇಲ್ಲದು ಎಂಕುಲಿ ದೇವತೆ ಒಂದಿಲ್ಲ ಐದವರ ಬೇತಕ್ಲೆಗ್ಲ ಮಾರ್ಗೊಂದು ತೆರಿಪೋಡ ಬೊಕ್ಕ ಮಾತೆಲ್ಲ ಕಾಡಿಗೆ ಲೆತ್ತೊಂದು ಪೋಪುನಕ್ಲಾದುಲ್ಲೆರ್. ನಿಕ್ಲು ಮಾತೆಲ್ಲ ಕಾಡದ್ದು ಉದ್ಯಾನವನದ ಲೆತ್ತೊಂದು ಪೋಪರು. ಶಿವ ಬಾಬಾ ಬತ್ತದ ಮುಲ್ಲುನು ಪೂವಾದ ಮಲ್ಪೆರು. ನಿಕ್ಲ ಸಹ ಇಂದುವೆ ಕಾರ್ಯವನ್ನು ಮಲ್ಪರು. ಈ ಪಾತ್ರನು ನಿಕ್ಲು ತೆರಿಯೊಂದರು. ಇತ್ತೆಂತ ಅಕ್ಲೆಗ್ ತೆರಿಪದು ಕೊರ್ರೆ ಓವೇ ರಾಜರಾಣಿ ಇಚ್ಚೇರು. ಪಾಂಡವರಿಗೆ ಮೂಜಿ ಹೆಜ್ಜೆದತ್ತು ಭೂಮಿ ತಿಕ್ಕೊಂದಿಚ್ಚನು. ಬಾಬಾ ಸಮರ್ಥ ಆದಿತ್ಯರು ಆಯ್ನದವರ ಅಕ್ಲೆಗ್ ವಿಶ್ವದ ರಾಜಭಾಗ್ಯನು ಕೊರಿಯರು ಬಂದು ಗಾಯನ ಉಂಡು. ಇತ್ತೆಲ್ಲ ಅವೇ ಪಾತ್ರ ನಡತೊಂದು ಉಪ್ಪಣತೆ. ಬಾಬಾ ಗುಪ್ತವಾದುಲ್ಲೇರು ಕೃಷ್ಣಗಂತೂ ಓವೇ ವಿಘ್ನಪುರ ಸಾಧ್ಯ ಇಚ್ಚೆ. ಈತ ಬಾಬಾ ಬೈದ್ಯರು ಬಾಬರದ ಆಸ್ತಿಯಿಂದ ಎತ್ತೊಂದು ಲೆಕ್ಕಾದ ಪರಿಶ್ರಮ ಮಲ್ಪಡಾಪುಂಡು. ದಿನ ಪ್ರತಿದಿನ ಎಡ್ಡೆಡ್ಡೆ ವಿಚಾರಗಳು ತಿಕ್ಕೊಂದುಪ್ಪುಂಡು. ತೀರ್ಪನವರದ ಅವರನ್ನೇ ಮಸ್ತ್ ಪ್ರಭಾವ ಬರುಂಡು. ಪ್ರದರ್ಶಿನಿ ಎಡ್ಡೆನೋ ಅತ್ತಂಡ ಪ್ರೊಜೆಕ್ಟರ್ ಎಡ್ಡೆನೋ ಬುದ್ಧಿಗೆ ಕೆಲಸ ಕೊರಟಾಪುಂಡು. ಪ್ರದರ್ಶನದ ಎಡ್ಡೆ ಸೇವೆ ಆಪುಂಡು. ಪ್ರದರ್ಶನ ತೆರಿಪನಗ ಮೋನೆಡು ಮೋನೆಂತೋಲೆ ಮೋನೆಂತು ತೆಲಿಪೋಡಾಪುಂಡು. ಗೀತೆದ ಭಗವಂತೆ ಅಪ್ಪಾದು ಬಾಪಾದುಲ್ಲೇರು ಪಣ್ಪನ್ ತೆರಿಯುವಂತೇರು. ಐದವರ ಬಾಪಡ್ದ ಆಸ್ತಿಂದ ತೊನ್ನಂಚಿನ ಪುರುಷಾರ್ಥ ಮಲ್ಪಡಾಪುನು. 7 ದಿನದ ಸಮಯ ಕೊರಡಾಪುನು. ಬರೆದು ಕೊರಲು ಇಜ್ಜಂದಿತ್ತನ್ನ ಪಿದೆಗೆ ಪೋಂದಿತ್ತಲೆಕ್ನ ಮಾಯ ಮರಪದ ಉಟ್ಕೊಂಡು ನಿಕ್ಲ ಬುದ್ಧಿಡು ಬತ್ತು ಬಿಡ್ತುಂಡು. ಎಂಕುಲು 84 ಜನ್ಮದ ಚಕ್ರವನ್ನು ತಿರುಗುದ ಇತ್ತೆ ಪೋವಡಾಪುಂಡು. ತಮ್ಮ ಪ್ರಧಾನದ್ದು ಸತ್ವ ಪ್ರಧಾನ ಅವಡಾಪುಂಡು. ಈ ಚಿತ್ರ ಅಂತೂ ಜೊತೆಗೆ ಉಪ್ಪುಡಾಪುಂಡು. ಮಸ್ತ್ ಎಡ್ಡೆದುಂಡು. ಈ ಲಕ್ಷ್ಮೀನಾರಾಯಣ ರಾಜ್ಯ ಭಾಗ್ಯನು ಏಪ ಪಕ್ಕ ಇಂಚ ಪಡೆಯರು ಪನ್ಪನ ಬಿರ್ಲದಕುಲ್ಲ ಸಹ ತೆರಿಯೊಂದಿರು. ನಿಕ್ಲು ತೆರಿಯೊಂದರು ಐತವರ ನಿಕ್ಲಿಗೆ ಮಸ್ತ್ ಖುಷಿ ಉಪ್ಪುಂಡು. ಲಕ್ಷ್ಮೀನಾರಾಯಣನ ಚಿತ್ರನು ಎತ್ತೊಂದು 2 ಗಂಟಲು ತೆರಿಪದು ಕೊರ್ಲೆ. ಅಕುಲು ಈ ಪದವಿನ ಎಂಚ ಪಡೆಯರು. ಈ ಪಾತೆರುಲು ಬುದ್ಧಿದ್ದು ತೆರಿಯುನಂಚಿನ ಅಂಚಿನ ತೆರಿಪೋನಂಚಿನ ಆದುಂಡು. ಗುರಿ ಉನ್ನತವಾದುಂಡು. ಏರೆಂಚಿನ ಶಿಕ್ಷಕರು ಅಕುಲು ಅವೇ ರೀತಿ ಸರ್ವಿಸ್ ಮಲ್ಪೆರು. ತೂಪ ಏರಿ ಏರು ತಮ್ಮ ಸ್ಥಿತಿದ ಅನುಸಾರ ಸೇವಾ ಕೇಂದ್ರವನ್ನು ಸಂಭಾಳನೆ ಮಲ್ತೊಂದುಲ್ಲೆರ್. ನಶೆಯಂತು ಮಾತೆರೆಗ್ಲ ಉಂಡಾಂಡ ವಿವೇಕ ಪನ್ಪುಂಡು. ತೆರಿಪೋನಾರು ಏತು ಬುದ್ಧಿವಂತ ಆದುಪ್ಪೆರೋ ಆತಿ ಎಡ್ಡೆ ಸರ್ವಿಸ್ ಆಪುಂಡು. ಮಾತೆರ್ಲ ಬುದ್ಧಿವಂತ ಯಾರೆ ಸಾಧ್ಯ ಇಚ್ಚಿ. ಮಾತೆರೆಗ್ಲ ಒಂಜಿ ರೀತಿಯ ಶಿಕ್ಷಕರು ತಿಕ್ಕೆರೆ ಸಾಧ್ಯ ಇಚ್ಚಿ. ಕಲ್ಪದ ಸುರುಕ್ಕೆ ಎಂಚ ನಡತೊಂದು ಇತ್ತು ಅಂಚನೆ ನಡತೊಂದುಂಡು. ಐನೆಡ್ದವರ ಬಾಬಾ ತೆರಿಪೇರು ತಮ್ಮ ಸ್ಥಿತಿನ ಶಕ್ತಿಶಾಲಿ ಮಲ್ತೊಂದುಪ್ಪುಲೆ. ಇದು ಕಲ್ಪಕಲ್ಪದ ಗುಂಪು ಆದುಂಡು. ಕಲ್ಪದ ಪಿರೋದ ಲೆಕ್ಕನೆ ಪ್ರತಿಯೊರಿಯನ ಪುರುಷಾರ್ಥಲು ನಡತೊಂದುಂಡು. ಎಂಚಿನ ಮಾತ ಆಪುಂಡು ಕಲ್ಪದ ಸುರುಕು ಸಹ ಇಂದು ಆದಿತ್ತೊಂದು ಬಂದು ಎಂಕ್ಲು ಪನ್ಪ. ಅಪಗ ಖುಷಿಲ ಉಪ್ಪುಂಡು, ಶಾಂತಿಲ ಉಪ್ಪುಂಡು. ಬಾಬಾ ತೆರಿಪೇರು ಕರ್ಮ ಮಲ್ತೊಂದು ಬಾಬನ ನೆನಪು ಮಲ್ಪುಲೆ. ಬುದ್ಧಿಯೋಗ ಅಲ್ಪನೆ ತೆಗೆದು ಬುರ್ದುಪ್ಪಡು. ಅಪಗ ಮಸ್ತ್ ಜಂತ ಕಲ್ಯಾಣ ಆಪುಂಡು. ಏರು ಮಲ್ಪೆರು ಅಕ್ಲು ಪಡೆಪೆರು. ಎಡ್ಡೆದನ್ನು ಮಲ್ತೆರಡ ಎಡ್ಡೆನೆ ಪಡೆಪೆರು. ಮಾಯ ಮಲ್ತದ ಲೆಕ್ಕ ಮಾತೆರ್ಲ ಹಾಲನೆ ಮಲ್ತೊಂದು ವೈದ್ಯರು. ಇತರ ಶ್ರೀಮತ ತಿಕ್ಕುದುಂಡು. ಎಡ್ಡೆದನ್ನು ಮಲ್ತೆರಡ ಎಡ್ಡೆನೆ ಆಪುಂಡು. ಪ್ರತಿಯೊರ್ಲ ಅಕ್ಲೆಗಾದ ಪರಿಶ್ರಮ ಮಲ್ಪೆರು. ಎಂಚ ಮಲ್ಪೆರು ಅಂಚೆನೆ ಪಡೆಪೆರು. ಎಂಕುಲು ದೇಗೆ ಯೋಗನು ದೀವೊಂದು ಸರ್ವಿಸ್ ಮಲ್ಪೆರ ಬಲ್ಲಿ. ಯೋಗರ್ದು ಆಯಸ್ಸು ಜಾಸ್ತಿ ಆಪುಂಡು. ನೆನಪದ ಯಾತ್ರೆದು ನಿರೋಗಿ ಆಪುಂಡು. ಐದವರ ಇಂಕುಲು ದಾಯಗ ಬಾಬನ ನೆನಪುಡುಪೆರ ಬಲ್ಲಿ. ಯಥಾರ್ಥ ಪಾತೆರಾದುಂಡು. ಐದವರ ಇಂಕುಲು ದಾಯಗ ಪ್ರಯತ್ನ ಮಲ್ಪೆರ ಬಲ್ಲಿ. ಜ್ಞಾನ ಮಸ್ತ್ ಸಹಜ ಆದುಂಡು. ಎಲ್ಲಿಯ ಜೋಕುಲ ಸಹ ತೆರಿಯೋನೇರು. ಬೊಕ್ಕ ತೆರಿಪೇರು ಆಂಡ ಅಕಲು ಯೋಗ್ಯ ಆದಿಚ್ಚೇರು. నేను ಪಕ್ಕ ಮಲ್ಪವಡಾಪುಂಡು. ಬಾಬನ ನೆನಪು ಮಲ್ಪಲೆ ಪದೇ ಪದೇ ಮರೆತು ಪೋಪುಂಡು. ಪಂದು ಏರು ತೆರಿಪವಿರೋ ಅತ್ತಂಡ ಏರು ತೆರಿಯಿರೋ ಅಕ್ಲು ಚಿತ್ರ ದಿವೊಂಡೆ. ಇದು ಎಡ್ಡೆನೆ ಆದುಂಡು. ಬೊಲ್ಪುಗು ಚಿತ್ರನು ತೂಯಿನ ಕೂಡ್ಲೆ ನೆನಪುಗು ಬತ್ತು ಬಿಡ್ಪುಂಡು. ಶಿವ ಬಾಬರ ದೆಂಕುಲು ವಿಷ್ಣುಪುರಿತ ಆಸ್ತಿನ ಪಡೆಯುವುದಿಲ್ಲ. ಈ ತ್ರಿಮೂರ್ತಿ ಚಿತ್ರನೆ ಮುಖ್ಯವಾದ ನಿಂದೆತ ಅರ್ಥೊನು ನಿಕುಲು ಇತ್ತೆ ತೆರಿಯೊಂದರು. ಪ್ರಪಂಚೊಡು ಇಂಚಿನ ತ್ರಿಮೂರ್ತಿ ಚಿತ್ರ ಬೇತೇರ್ನಲ ಕೈತಲ್ ಇಜ್ಜಿ. ಎಂಕುಲು ಬರೆಯವಡು ಬರೆಯೊಂದು ಇಂದುವಂತು ಮಾತೆರೆಗ್ಲ ಗೊತ್ತುಂಡು. ಬ್ರಹ್ಮನ ಮೂಲಕ ಸ್ಥಾಪನೆ, ವಿಷ್ಣುವಿನ ಮೂಲಕ ಪಾಲನೆ. ಎಡ್ಡೆ ವಿಷಯ. ಅದು ಹಾತಿ ಮದ್ರ ಕಳೆದು ಪೋದು ತಿರುಗು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಮಾಯದ ಬಾಕ್ಸಿಂಗ್ ಏಪಲ ಸೋಲು ಉಂಡಾಯರ ಬಲ್ಲಿ ಇಂದೆತ ಮಿತ್ತ್ ಗಮನ ಕೊರಡಾಪುಂಡು. ಕಲ್ಪದ ಸುರುತ್ತ ಸ್ಮೃತಿರ್ದ್ ತಮ್ಮ ಸ್ಥಿತಿನ ಶಕ್ತಿಶಾಲಿ ಮಲ್ಪಡಾಪುಂಡು. ಖುಷಿ ಬೊಕ್ಕ ಶಾಂತಿ ಉಪ್ಪಡಾಪುಂಡು. ರಡ್ಡ್ ತಮ್ಮ ಉನ್ನತಿ ಮಲ್ಪೆರೆಗಾದ್ ಶ್ರೀಮತಲೆಕ ನಡಪಡಾಪುಂಡು. ಈ ಭರತ ಪ್ರಪಂಚದೊಟ್ಟಿಗೆ ಸಂಬಂಧನು ದೆಪ್ಪಡಾಪುಂಡು. ಮಾಯದ ಬಿರುಗಾಳಿರ್ದ್ ಪಾರಾಯರ ಚಿತ್ರನು ಎದುರುಡು ದೀವೊಂದು ಬಾಬಾ ಬೊಕ್ಕ ಆಸ್ತಿನ್ ನೆನಪು ಮಲ್ಪಡಾಪುಂಡು. ವರದಾನ. ಮನಸ್ಸುದ ಮೂಲಕ ಬಾಬನ ಆಸ್ತಿಯನ್ನು ತಮ್ಮ ಆಸ್ತಿಯಾದ ಮಲ್ತೊನ್ನಂಚಿನ ದಿವ್ಯ ಬುದ್ಧಿವಂತ ಭಾವ. ಬಾಬನ ಮೂಲಕ ಓ ಮಾತ ಖಜಾನೆಲು ತಿಕ್ಕುದುಂಡು ಐನು ಮನನ ಮಲ್ತೊಂದು ಪರಂದಿತ್ತಂಡ ಆಂತ್ಯೊಡು ಆಂತರ್ಯೊಡು ಸಮಾವೇಶ ಆಪುಂಡು. ಆಸ್ತಿ ಅಂತೂ ಮಾತೆರೆಗ್ಲ ಒಂಜೇ ರೀತಿ ತಿಕ್ಕೊಂಡು ಆಂಡ ಐತ ಬಗ್ಗೆ ಏರು ಮನನ ಮಲ್ತದು ತನ್ನ ತನ್ನ ಸ್ವಂತದ ಮಲ್ತೊನ್ನೆರು ಅಕಲಿಗೆ ಐತ ನಶೆ ಬೊಕ್ಕ ಖುಷಿ ಇಪ್ಪುಂಡು. ಐನದವರ ಪನೋಡಾಪುಂಡು ಮನನ ಚಿಂತನೆ ಹಿಡಿದ ನಶೆ ಇರುಂಡು. ಏರು ಸದಾ ಮನನದ ಮಸ್ತಿರುಪ್ಪೆರೋ ಅಕಲಿಗೆ ಪ್ರಪಂಚದ ಓವ್ವೇ ವಸ್ತು ಗೊಂದಲೊಲ್ಲ ಸಹ ಆಕರ್ಷಿಸರೆ ಸಾಧ್ಯ ಇಜ್ಜಿ. ಅಕಲಿಗೆ ಸತವಾದಿ ದಿವ್ಯ ಬುದ್ಧಿದ ವರದಾನ ಪ್ರಾಪ್ತಿಯಾದ ಬಿಡ್ಪುಂಡು. ಸ್ಲೋಗನ್. ಮನಸ್ಸದ ತೊಡಕನ್ನು ಸಮಾಪ್ತಿ ಮಲ್ಪೆರೆಗಾದ ನಿರ್ಣಯ ಶಕ್ತಿಯನ್ನು ಬುದ್ಧಿ ಮಲ್ತೊನ್ಲೆ. ಅವ್ಯಕ್ತ ಸೂಚನೆ. ಮಹಾನಾಯರೆ ಮಧುರತೆ ಬೊಕ್ಕ ನಮ್ರತೆದ ಗುಣ ಧಾರಣೆ ಮಲ್ಪಲೆ. ಈ ರೀತಿ ತೆರೆನೊರ್ಚಿ ಎಂಕುಲಂತೂ ಸದಾ ಬಗ್ಗೊಂದುಲ್ಲ ಆಂಡ ಎಂಕಲ್ನ ಓವ್ವೇ ಮಹತ್ವ ಇಜ್ಜಿ. ಏರು ಬಗ್ಗುಜೀರ ಅತ್ತಂಡ ಸುಳ್ಳು ಪನ್ಪಿರ ಅಕಲ್ನವೇ ಮಹತ್ವ ಉಂಡು. ಇಂದು ಅಲ್ಪಕಾಲದ್ದಾದುಂಡ ಆಂಡ ನಿಕ್ಲು ದೂರದೇಶಿ ಬುದ್ಧಿನ್ ದೀವೊನ್ಲೆ. ಮುಲ್ಪ ಏತ್ ಜನಕ್ಲ್ನ ಎದುರುಡು ಬಗ್ಗುವರು ಪಂಡ ನಮ್ರತೆದ ಗುಣದ ಧಾರಣೆ ಮಲ್ಪರು ಅಪಗ ಇಡೀ ಕಲ್ಪನೆ ಸರ್ವ ಆತ್ಮ ದ ದುಂಬು ದುಂಬು ನಮನ ಮಲ್ಪೇರು. ಸತ್ಯೋಗ ತ್ರೇತೋಡು ರಾಜನ ಗೌರವಡು ನಾಲಿನ ಅತ್ತು ಅಂಡ ಮನಸ್ಸದ್ದು ಬಗ್ಗುವೆರು. ಬೊಕ್ಕ ದ್ವಾಪರ ಕಲಿಯುಗೊಡು ನಾಲಿನ ಅತ್ತಂಡ ತರೆನ ಬಗ್ಗವೇರು. ಅಚ್ಚ, ಓಂ ಶಾಂತಿ.